Hello, Namaskara. V4NEWS in association with Sun Premium Refined Sunflower Oil ಅರ್ಪಣೆ ಮಲ್ಪನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮನಿಗೆ ಮಾತ್ರ ಯಾನ್ ಮೋಕೆಡೆ ಎತ್ಕೊಂಡಲ್ಲ ಯಾನ್ ನಿಗಲ ವಿಜಯ್ ವಿನಿ ಸೊ ಇನ್ನಿತ ನಮ್ಮ ಕಾಮಿಡಿದ ಸಂತೆ ಬತ್ತು ಬೂರ್ದುನು ಇರಾಟ್ ಉಪ್ಪುನಂಚಿನ ಸೋಮನಾಥೇಶ್ವರ ದೇವಸ್ಥಾನದ ಬಯಲು ರಂಗ ಮಂದಿರಡ್ ಸುವರ್ಣ ಮಹೋತ್ಸವ ಒಂದೊಂದು ಯೋಗ ಮಂಡಲ ರಿಜಿಸ್ಟರ್ಡ್ ಇರ ಸೊ ಮುಕುಲ್ನ ಸಹಯೋಗದೊಟ್ಟಿಗೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಆಯೋಜನೆ ಮಲ್ದ ಸೇರಿದಂಚಿನ ಮಾತೇನಲ್ಲ ಬಾರಿ ಅಂಕುಲ್ ಮೋಕೆಡೆ ಎತ್ಕೊಂಡಲ್ಲ Sun Premium Refined Sunflower Oil ಅರ್ಪಣೆ ಮಲ್ಪನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ರೆಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಅರುಣಾ ಮಸಾಲಾ ಅಂಚನೆ ನಮ್ಮ ಕೋ ಪವರ್ಡ್ ಬೈ ಪ್ರಿಸ್ಟೇಜ್ ಗ್ರೂಪ್ ಆಟೋಮೊಬೈಲ್ ಪಾರ್ಟ್ನರ್ ವೋಲ್ಕ್ಸ್ವ್ಯಾಗನ್ ಮ್ಯಾಂಗ್ಳೂರ್ ಅಂಚನೆ ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ದ ಓಷನ್ ಪರ್ಲ್ ಅಂಚನೆ ನಮ್ಮ ಮೋಕೆದ ಕೋ ಸ್ಪಾನ್ಸರ್ಸ್ ನಕ್ಲ ಪುದರ್ ಪನ್ಪುನಂಚಿನ ಪೊರ್ತು ರಾಯಲ್ ಹೆವೆನ್ ರೋಸ್ ಪಲ್ಲವಿ ನ್ಯೂಟ್ರಿಮಿಕ್ಸ್ BDG5 ಎಂಟರ್ಪ್ರೈಸಸ್ SL ಶೇಡ್ ಡೈಮಂಡ್ ಹೌಸ್ ಕ್ಯಾಲ್ಗರಿ ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಹೋಟೆಲ್ ಲಕ್ಷ್ಮಿ ಸಿಟಿ ಸೈಡ್ ವಿನ್ಸಮ್ ವಿನಾಯಕ ಮಾರ್ಕೆಟಿಂಗ್ SN ಎಂಟರ್ಪ್ರೈಸಸ್ ಹೈಲೈಟ್ ಲೈಟಿಂಗ್ ಸ್ಟುಡಿಯೋ ಕ್ಲಿಂಗ್ ಕೃಷ್ಣ ಕೆಫೆ ಕಾರ್ ಡೆಕೋರ್ ಕದ್ರಿ ಭೀಮಾ ಜ್ಯುವೆಲರ್ಸ್ ಹೋಟೆಲ್ ರೂಪಾ ಡಿಜಿಟಲ್ ಪ್ಲಾನೆಟ್ GL ಆಚಾರ್ಯ ಜ್ಯುವೆಲರ್ಸ್ ಇಂಡಸ್ ಕೇರ್ ಎಕ್ವಿಪ್ಮೆಂಟ್ಸ್ ವಾಸುದೇವ್ ಸ್ಟೋರ್ಸ್ ಸೇಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜ್ ಡಾಕ್ಟರ್ MV ಶೆಟ್ಟಿ ಗ್ರೂಪ್ ಆಫ್ ಕಾಲೇಜಸ್ ಒಲಿಂಪಿಕ್ ಸ್ಪೋರ್ಟ್ಸ್ 11 ಕಾಸ್ಟ್ಯೂಮ್ ಕಾಟೇಜ್ ವೆಸ್ಟ್ ಕೋಸ್ಟ್ ಮೋಟರ್ಸ್ ಗ್ಲಿಟ್ಸ್ ಎಂಟರ್ಟೈನ್ಮೆಂಟ್ ಅಂಚನೆ ಬ್ಲ್ಯಾಕ್ ಅಂಡ್ ಬ್ಲ್ಯಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಮಕ್ಕಳೇ ಮಾತರೆಗಳ ಸೊನ್ನೆ ಸಂದ ಒಂದು ನಮ್ಮ ಈ ಕಾರ್ಯಕ್ರಮ ಶುರು ಮಾಡ್ತಂದಲ್ಲ ನೆಕ್ಸ್ಟ್ ಸೂಪರ್ ಆನಂದಿನ ಪರ್ಫಾರ್ಮೆನ್ಸ್ ಸಿಗ್ಲಿಕ್ಕೋಸ್ಕರ ಕಾತುಕೊಳ್ದನು ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಕಲಾಶ್ರೀ ಕುಡ್ಲ ಒಂಜಿ ಎಡ್ಡೆ ಯಂಗ್ ಟೀಮ್ ದ ಜನೋಪುನಂಚಿನ ಒಂಜಿ ಟೀಮ್ ಈ ಒಂಜಿ ಟೀಮ್ ಹಿಡಿದು ವೆರೈಟಿ ಆದ ವಿಭಿನ್ನ ಪಂಚಸ್ ಕೊರ್ಪುನ ತಾಕತುಪುನಂಚಿನ ಒಂಜಿ ತಂಡ ದಟ್ ಇಸ್ ಕಲಾಶ್ರೀ ಕುಡ್ಲ ಸೊ ಇನಿಕ್ ದಾದ ಅನ್ಬನ್ನಗ ತುಲೆ ಓಲ್ ಆವಡ್ ನಮಕ್ ಫುಡ್ ಏತ ಟೇಸ್ಟಿ ಆಪುಣ ಸೊ ಆತೆ ಅಟಿಲ್ದ ಕೋನೆ ಗಲೀಜ್ ಆಪುಂಡು ನರಕ ಆಪುಂಡು ನಮ್ಮ ಹೋಟೆಲ್ ತುಯ್ಯಾಡ ಆತು ಶೋಕ್ ನೀಟ್ ಉಪ್ಪುಂಡು ಐತೆ ಅಟಿಲ್ದ ಕೋನೆ ಪೋಂಡ ನಮ್ಮ ತಿನ್ರೆ ಅಂಚೋಪುಂಡು ಐದು ಮಲ್ಲ ಹೋಟೆಲ್ ಪೋಂಡ ಅಂಚೆನೆ ಇವತ್ತು ಶೋಕ್ ಮ್ಯೂಸಿಕ್ ಸೌಂಡ್ ಲೈಟ್ ಪೂರ ಬಾರಿ ಶೋಕ್ ಉಪ್ಪುಂಡು ಬಟ್ ಅಟಿಲ್ದ ಕೋನೆ ಅಂಚೆನೆ ಉಪ್ಪುಂಡು ಅಂಚ ಸೊ ದಾಯಕಂದು ಏನು ಪನೊಂದುಲ್ಲ ಏನು ಬನ್ನಾಗ వాళ్ళ ಒಂದು ಎಡ್ಡೆ ಬಸ್ ತಾವಡುಂದಾಂಡ ಐತೆ ಪಿರೋಡ್ ಆತು ಶ್ರಮ ಹಾರ್ಡ್ ವರ್ಕ್ ಅವಂದು ಮಾತೋಪುಂಡು ಅಂದತ್ತೆ ನಮ್ಮ ನೀಟ್ ದೀಪ ಅಟಿಲ್ಲ ಕೋನೆ ಅವು ಬೇತೆ ಪ್ರಶ್ನೆ ಆಂಡ ಅಲ್ಲ ಇದೆ ಏರ್ನ ಬಗ್ಗೆ ಪನೊಂದುಲ್ಲೆ ಬನ್ನ ಕ್ಯಾಟ್ರಿಂಗ್ ದ ಬಗ್ಗೆ ದೇಪಣ್ಣ ಈತು ಸಾರ ಜನಕ್ಲೆ ಪೂರ ಸುಧಾರ್ ಪೇರು ಏತು ಶೋಕುಡು ಅಕಲ ಕೌಂಟರ್ ಅವಂದು ಪೂರ ಪಾಡ್ವೇರ ಆಂಡ ಅಕಲ್ನ ಪಿರವ್ದ ಅಡಿಗೆ ಮಲ್ಪನ ಸ್ಥಳ ತೂಣುಂದಾಣ ಪಂಡ್ರೆ ಆಪುಜಿ ನಮ್ನೆ ಎಪ್ಪುನ್ ಆಂಡ ಐತುಲ ಯಾಪಿನಂಚಿನ ಗಮ್ಮತ್ತುಲ ಕೆಲವು ಬಾರಿ ಎಡ್ಡೆ ಎಪ್ಪುನ್ ಸೊ ಇತ್ತ ಕ್ಯಾಟ್ರಿಂಗ್ ದ ಅಡಿಗೆ ಮಲ್ಪುನ ಅಕಲ ಒಂಜಿ ಗಮ್ಮತ್ತುನು ಇತ್ತ ಕಲಾಶ್ರೀ ಕುಡ್ಲದಕ್ಕೂ ನಿಖಿಲೆದುರು ಕಾನ್ಸೆಪ್ಟ್ ನ ಮೂಲಕ ತೆಲಿಪಾಯರೆ ಬರಂದುಲ್ಲೇರು ಸೊ ಜೋರ್ದ ದಾಟಿ ಬಡದು ಲೆಟ್ಸ್ ವೆಲ್ಕಮ್ ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಕಲಾಶ್ರೀ ಕುಡ್ಲ ಆನ್ ದ ಸ್ಟೇಜ್. ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಆರ್ಕೇಡಾ ನಂದಿಗುಡ್ಡ ಫಸ್ಟ್ ಕ್ರಾಸ್ ಜೆಪ್ಪು ಬಪ್ಪಲ್ ರೋಡ್ ಮ್ಯಾಂಗ್ಳೂರ್. ನಮಸ್ಕಾರ ಎನ್ನ ಬುಧರ್ ಕ್ಯಾಟ್ರಿಂಗ್ ಕಾಂತ ಪೇಂದಿ ಎನ್ನ ಕ್ಯಾಟ್ರಿಂಗ್ ದ ಬುಧರ್ ಉಂಡತೆ ಬೋಡಾಯ್ ನಾತು ಉಂಡ್ಲೇದು ಏತ್ಲ ಉಣ್ಣಲಿ ಒಕ್ಕ ಯಾನಿ ನೀ ಸುರು ಕಣ್ಣಿನ ಅಂಗಡಿದ ಪೋಸ್ಟರ್ ರಿಲೀಸ್ ಮಾಡ್ತಾ ಕಾಂಡೇರಿ ತೂತಾರ ತುಳೆ ಎಂದೆ ಸಸ್ಯಾಹಾರಿ ಮಾಂಸಾಹಾರಿ ಮತ್ತು ಮಂಡೆ ಮಾರಿ ಒಲ್ತು ಬರ್ತೀನಿ ಇಂದು ಡೆರಿಲ್ ಇನ್ನ ಬಿರೆಲ್ಲು ಮಾತ್ರ ಕೂಂಪ ನಾವ ಆಯ್ತು ಮಂಡೆ ಮಾರಿ ಏನು ಬರ್ತಿದ್ಯಾ ಅವು ಸಸ್ಯಾಹಾರಿ ಮಾಂಸಾಹಾರಿ ಮಾತ್ರ ಮಾರ್ರೆ ಸಮಾರಂಭಕ್ಕೆ ನಮ್ಮನ್ನು ಸಂಪರ್ಕಿಸಬೇಕು ನಿಂಬೆ ಎಂಚಿನ ಬರಿತೀನಿ ಮಾರೆ ಶೇ ನೆನಿತ ದಾದಾಡ್ಬಿಡಿಯ ಬೇಸ್ ಫೋಟೋ ಮಾತ್ರ ಬಾರಿಸಿ ಹೋಗ್ತಾ ಬರ್ತಾವ ಒಂದು ನಿಮಿಷ ಏನಂಜಿ ಕ್ವಾರ್ಟರ್ ತಕ್ಕಲ ಫೋನ್ ಬರ್ಬೇವಂತ ಮಾರ ಒಂದು ನಿಮಿಷ ಅಯ್ಯೋ ಬರ್ತದ ಹಲೋ ಹಲೋ ಹಾಂ ನಾನ ಸಾಂಬಾರು ಕಡಪಡ್ದೆ ಸಾಂಬಾರ್ ಕಡಪಡ್ದಾರ ನಿಖಿಲ ದಾದ ಬಂತೀನಿ ನಾನು ದಾದಾಂಡು ಸಾಂಬಾರ್ ಕಾರ್ ಮಾಡ್ರ ಅಂತೀನತ ಅಂದ ಕಾರ್ ಪಾಡ್ದತ್ತ ಎಂಚಿನೇ ಕೋರಿದ ಕಾರ್ ಮಾಡ್ರ ಅಂತೀನಿ ಆಯನ ಕಾರ್ ಪಾಡ್ದು ಕುಲ್ಲೊಂದೆ ಮಾರ್ರೆ ಇದು ಆಯನ ಕಾರ್ ಬಾರ್ದು ಕುಲ್ದೇನಾ ಇದು ಆಯನ ಕಾರ್ ದಾದ ಕೊಡು ಕಾರ್ ನಾಜಲೆ ಆಜಾಯನ ಕಾರನ್ನು ಆಯ್ತು ಐನ ತೋಜಲೆ ಅತ್ತೆ ಬಗ್ಗೆ ಯಾಂದ ತಂಗ್ ಕೊಡಿ ಈ ಅಲ್ಪ ಸಾಂಬಾರ್ದ ಬಾಲ್ದಿಂದತ್ತ ಐದು ಲಾಗಿ ಅವು ಲಾಗ್ಯಾರ ಎಲ್ಲಿ ಅಪ್ಪನು ಅಪ್ಪನಗೂ ಎಲ್ಲಾಗಿ ಮಾರ್ಲಾರ್ಲಾಗ ಕಡ ಕೊಡ್ತೀನಿ ಬೇತ ಒಟ್ರಾಶಿ ಬಾತಾರ
ಇಂದೇ ಕರ್ಮೋಗಿ ಒಂಜಿ ಬೇಳೆದಾಕ್ಲ ಸಾರಿ ಬೇಳೆ ಮಲ್ಪುಜೇರು ಮಾರ್ರೆ ಐಕೆ ಒಂಜಿ ಬಲಸುನ ಎಲ್ಲ ಒಂಜಿ ನಮ್ಮ ಕುಕ್ಕಿಂಗ್ದ ಎಲ್ಲ ಹೊಸತ್ತು ಜನ ಪಾಡ್ರೆ ಬಂತೀನಿ ಇದು ನಾ ಪೂಜೆ ಮಕ್ಕಳು ಸರಿ ಬೆನ್ ಪೂಜೇರಿ ಏನಗಲ ಬಂತೀನಿ ಟೈಮಿಗೆ ಬರಡು ಮಾರೆ ಅಂದು ಐ ಕುಕ್ಕಿಂಗ್ ದ ಓಡಿ ಪೋತೇನಾ ದೇವಾ ಎಂಜಿನ ಮುಂಡು ಕಟ್ಟಿಯ ಮುಂಡು ಕಟ್ಟೆ ನಮ್ಮ ಬಾರು ಹಿಂಗೆ ಕೈಜಿ ಮಾರೆ ಕೂಡ ಮುಂಡು ಕಟ್ಟಲೆ ಮಾರೆ ಯಾನು ದನಿಂಬೆ ದನಿ ಹೆಂಗ್ ಗೊತ್ತು ಮುಂಡು ಗೊತ್ತು ಜತ ಎಂಜಿನ ಎಂಜಿನ ಆ ಒಡೆಗೆ ಸೋಂಕಾಯಿನು ಇಡವಲ್ಲ ಕೈತರವಲ್ಲ ಒಂಜಿ ಕಮ್ಮಿ ದಾಲ್ ಒಂದು ಚಡ್ಡಿ ದೇತೋ ನಾವ ಕೆಟ್ಟೆ ಅಪ್ಪಜಿ ಮಾರ ಕಾಸ್ಟ್ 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 ಐತ ಬರಲ್ಲ ಪೂಜಾನೆ ಎಂಜಿನ ನಾನು ಬೆಂಡಕಾಯ್ದ ಬರ ಮಲ್ಪೆ ಒಕ್ಕ ನಾನ್ ವೆಜ್ ಇದ್ದ ಬರ ಅಡಿಗೆ ಬರ ಮಲ್ಪೆ ಕಾಸ್ಟ್ ಹೌದಾ ಅದಕ್ಕೆ ಚೋಲಿ ಪುರ ಜಾರ ಹೊಡೈತ ಎಡ್ಡೆ ಕಾಸ್ಟ್ ಅತ್ಯ ಕಾಸ್ಟ್ ಬಂಡ ದಾದ ಕಾಸ್ಟ್ ಬಂಡ ಪತ್ಪೆತ ಪದಿಪೆತ್ಯ ಕಾಸ್ಟ್ ಬಂಡ ನಿನ್ನ ಜಾತಿ ಓಕೆ ಜಾತಿ ದಾಗೆ ನಿಕ್ಲೆಗ್ ಜಾತಿ ದಾಯ ನಿಕ್ಲೆಗ್ ದಾನೆ ತೆಗುಲಿದ ಅಡಿಗೆ ತಕ್ಕಲು ಅಂದು ಮಾರ ಜಾತಿ ದಾಯ ನಿಕ್ಲೆಗ್ ಅವರ ನರಮಲ್ಲಿ ಬುದ್ಧಿ ಪರ ಬಲ್ಲಿ ಬಾಕ್ ಕಡಿದಾನೆ ಜಾತಿ ಪುರ ಅತ್ಯ ಬಣ್ಣಗ ಲೇಟ್ ದಾನೆ ಎಂಚ ಬಣ್ಣ ಲೇಟ್ ದಾನೆ ಅಂದು ಎಂಕೊಂದು ಜಾತಿ ಸಾಗದ ಮೀಟಿಂಗ್ ಇತ್ತು ಕುರ್ತಿಯಲ್ಲ ಮಾರ ಅತ್ಯ ದಾಲ ಸ್ಪೆಷಲ್ ಗೋದಲ ಗೊತ್ತುಂಡ ಸ್ಪೆಷಲ್ ಮಲ್ಪೆ ನಾನು ನಾನ್ ವೆಜ್ ಚಿಕನ್ ಶಕೀಲ ಮಲ್ಪೆ ಓ ಚಿಕನ್ ಶಕೀಲ ಸುರು ಎದುರು ಕೋರಿ ಇದು ಸುರು ತೂವೋಡು ಒಂಜಿ ನಾಟಿ ಸ್ಮೈಲ್ ಕೊರಡು ಶಕೀಲ ತೈ ಅಂಚ ಕೊರ್ದು ಕೊರ್ದ ಇನ್ ಚುಂಚ ಕೈತಲ್ ಹೋಯ್ತದೆ ಐನು ಶೋಕುಡು ಮೀಪದು ಮೀಪದು ಸುಯಿಪುರ ಜಾರದು ಸುಯಿ ಜಾರದು ಇಡಮಿಟ್ಟ ಬೈರಸ್ ಕಟ್ಟದು ಕಟ್ಟದು ಈತು ಮಂಜಲ್ ಪುರ ಪೂಜಿದು ಪೂಜಿದು ఒక ಎಣ್ಣೆಡು ಬಿಡೋಡು ಎಂಚಿನ ಮರ ಒಂಜಿ ಕೋರಿಲ್ಲ ಬಿಡು ಪೂಜೆ ಮಾರ ಅತ್ತೆ ವೆಜ್ ದಾದ ಮಲ್ಪ ಎಂಚ ವೆಜ್ ದಾದ ಮಲ್ಪ ವೆಜ್ ಇಡುವನ ಸ್ವಲ್ಪ ಅಂಚತ್ಯ ವೆಜ್ ಸ್ಪೆಷಲ್ ದಾದುಂಡು ಸ್ಪೆಷಲ್ ಯಾನ್ ವೆಜ್ ಮಲ್ಪ ಐಟಮ್ ಯಾ ತಿಂದು ಬರ್ರಿ ಎಂಜ ಎಂಜ ಯಾನ್ ಚಟ್ಟ ಮಾಡಿ ಮಲ್ಪ ಮಾರ ಚಟ್ಟ ಮಾಡಿ ಸ್ಪೆಷಲ್ ಸ್ಪೆಷಲ್ ಸ್ಯಾಂಪಲ್ ಉಂಡ ಸ್ಯಾಂಪಲ್ ಚಟ್ಟ ಮಾಡಿ ಭದ್ರ ತೆಗಂದನು ಬಾರ್ಸೋಕುಂಡ್ಯಾ ಅದ ಬಾರ್ಸೋಕುಂಡು ಏನಜ ಬಾರ್ಸೋಕತ್ತನು ಅಂಚನೆ ಇರು ಓಲ್ಲ ತಿಂದು ಬರ್ರಿ ಅತ ಅತ್ಯ ಬೇತೆ ಮಸ್ತ್ ಗಿಡದಲ್ಲ ಮಲ್ದಾನ ಮಾರ ಫಂಕ್ಷನ್ ಸುಮಾರು ಬುರಾಣಿ ಒಂಜಿ ಬ್ರಹ್ಮಲ ಸೈಜ ಅನ್ನಂದು ಅಲ್ಪ ಏನ ಅಲ್ಪ ಅಡಿಗೆ ಮಲ್ದಿನ ಬಕ ಅಲ್ಪ ಓನಸ್ ಮಲ್ದಿ ಇಷ್ಟು ಬೋತನ ಅತ್ತೆ ಒಂಜಿ ಬಲಸುನ ಲೇದರತ್ತ ಆಯನ ಕಾರಿನ ಎಲ್ಲ ಟುತ್ತು ಮಾರ ಒಯ್ಕಿಲ ಇದೀನಿ ಆಯ್ನ ಸಾವು ಅಪ್ಪನಿ ತಾನೆ ಕಾರ್ ಹೋಲ್ದಿತ್ತೆ ಅಂತತ್ ಮಾರ ಕಾರ್ ಬಂಡಗ ಆಯ್ನ ಅಂದ ಅಂತಿ ಇತ ಬೈದನೆ ಬತ್ತೆಲೆ ಕೈಗೆ ಕೈಗೆ ಕೈ ಕೈಗೆ ಏ ಕೈಗೆ ಜೈ ಏ ಕೈಗೆ ಕೈ ಬಕ ಆಯ್ದಿನ ಸಾವು ಬಿಂಡ ಬ್ಯಾಗ್ ದನಿ ದನಿ ಓ ಯಾ ದಾತಾಲ್ತಿನಿಯಾ ದಾತಾಲ್ತಿನಿ ಎನ್ನ ಯೂಟ್ಯೂಬ್ ಚಾನಲ್ ಐತಿ ಗಂಟೆ ಬಟ್ಟಿ ಅಂಚೆ ಬರಂಜಿ ನಮಸ್ಕಾರ ಮಲ್ಪನೆ ಅಪ್ಪಲ ಬಗ್ಗದು ನಮಸ್ಕಾರ ಅನ್ಕೊಡು ಡ್ಯಾನ್ಸ್ ಬಗ್ಗರಿಜ್ಜಿ ಹೌದಾನೆ ಕಾತ ಒಂದು ಪೇರು ಒಯ್ಕುಮೆ ನೂಕುದು ವಾಡ್ರೆ ಆಯ್ತು ಮಾರೆ ಪಾತ್ರ ದೇವಾ ನಿಕಟ ಪಾತ್ರ ಪಾತ್ರ ದಂಕ ಬಾಜ್ ಎಲ್ಡು ಸೈಪುಣ ಮಾರಯ್ಯ ಬಾ ನೆಗದಿರಲ್ಲ ಯಾಕಾರ ಶುರುವಾತ ಬಾಜಿ ಯಾ ಯಾವ ಗೆಲ ಏ ಯಾನ್ ಯಾವ ಬಣ್ಣಕ್ಕಿ ಯಾನ್ ಡ್ಯಾನ್ಸ್ ಮಾಡ್ತೀನಿ ಬಲಸುನೇನ ಮಾರ ನೆನ್ಪತ್ತೊಂದು ಹಿಂಜ ಪೆಟ್ಟು ದಿನ ಆಯ್ತ ಮಾರ ಪೇಟೆ ತಿಂತೆ ಪೇಟೆ ತಿಂತೆ ಅಲ್ಲ ಪೆಟ್ಟು ತಿಂತೆಗೆ ಮಾರ ಒಂದು ಬಾರಿ ಮಲ್ಲ ಫಂಕ್ಷನ್ ಈ ಮೀಟ್ ಪಾಯಸದ ಕಟ್ಟರ ದೀತಿ ಈ ಮೀಟ್ ಸಾಂಬಾರದ ಕಟ್ಟರ ದೀತಿ ಈ ಕೈಟ್ ಉಪ್ಪು ಬತ್ತಂದೆ ಈ ಕೈಟ್ ಸಕ್ಕರೆ ಬತ್ತಂದೆ ಈಗ ಅವು ಪಾಯಸದಕ್ಕೆ ಸಕ್ಕರೆ ಬುರ್ರಿ ಸಾಂಬಾರ್ದಕ್ಕೆ ಉಪ್ಪು ಬುರ್ರಿ ಬಾರಿ ಬಂಗಡ ಬರಪಿನ ಮಾರ ಐಲ್ನ ಸರಿ ಮಗಲ್ದು ಸೈತಿ ಒಟಾಸು ಪಾತ್ರ ಒಂದು ಬೋಪುಡನ ಒಯ್ನು ಒಯ್ಕು ಮಾಡು ಒಯ್ನು ಒಯ್ಕು ಮಾಡು ಪೊಕ್ಕಡಿದಿರಲ್ಲ ಅತ್ತೆ ಮಾರಿ ಅತ್ಯ ನಿಕ್ಕು ಸಂಬಳ
ಸಂಬಳ ಹೆಂಗೆ ಹೆಚ್ಚದಲ್ಲ ಬರ್ಚಿ ಬಕ? ಒಂಜಿ 25,000 ಯಾವ 25,000 ಸಾಧ್ಯ ಕೊರಿಯಾರ 15 ಜಾಸ್ತಿ ಕೊರೆ 15 ಜಾಸ್ತಿ ಕೊರೆ ಎಂಕ್ 15 ಯಾವಿ ಈ ಕೈ ಬತ್ತದ ಎಂಚೆ ನುಪ್ಪು ಕಬಿಟ್ಟು ಮಾರ ಐಕೊಂಜಿ 10,000 ಕೊಡ್ತು ಜನದಿ ಕಾಂದ್ ಬೇಲೆ ಅತ್ಯ ಎಂಚಿನ ಮಾರ ನಿಕ್ಕ ಸಂಸಾರ ಉಂಟಾ ದಾದ ಜೋಕುಲು ಉಂಟಾ ಮಾರ ದಾನ ಬಡ ಜೋಕುಲು ಉಂಡು ಎಂಕ್ ಏತ್ ಜೋಕುಲ್ಲ ಎಂಕ್ ಐನ್ ಜೋಕುಲುಲ್ಲ ಐನ್ ಅಕ ಈ ಒಂಜರ ಕೈ ಬತ್ತೊಂದು ಐಕ ಕೈಯೇ ಬಡುಂದಾಲ ಜೊತೆ ಅತ್ಯ ನಿತ್ತ ನಮಕ್ ಈ ಮೂಲು ಮಾತ್ರ ಅತ್ತು ಫಂಕ್ಷನ್ ಇದೇ ಕರೆಕ್ಟ್ ಪೂರ ದಿಕ್ಕುಡು ಅಂದೆ ಅಪ್ಪ ನಮಕ್ ಇಂಗ್ಲಿಷ್ ಪೂರ ಗೊತ್ತುಬೋಡು ಇಂಗ್ಲಿಷ್ ಬರ ಹೆಂಗ್ ಗೊತ್ತು ಗೊತ್ತದ ಗೊತ್ತು ಎಂಚಿನ ಸಾವು ಗೊತ್ತು ಹೆಂಗ್ ಗೊತ್ತು ಇಂಗ್ಲಿಷ್ ದಾದಾಲ್ ಪುನಿಯ ಡ್ಯಾನ್ಸ್ ಇಂಗ್ಲಿಷ್ ಪೂರ ಗೊತ್ತುನಾ ಗೊತ್ತುಡು ಅಲ್ಲೇ ಹೊರಬನೆ ಓ ನೋ ಆ ಇಂಗ್ಲಿಷ್ ಬರ್ತಿ ಯಾನ್ಗೇನು ಐಕ್ ಬನ್ನಿ ಪರಂದಿಗೆ ಇಂಗ್ಲಿಷ್ ಇಡ್ದಾದ ಅನ್ಪಿನ್ ಬಾ ಬನಾನಾ ಗೊತ್ತು ನಾಗಿ ರಡ್ಡು ಬರ್ನಿತ್ತಿಂದ ಬನಾನಾ ಮೂಜಿ ಬರ್ನಿತ್ತಿನ ಬನಾನಾ ಸಾಂಬಾರ ಒಂಜಲ ಮಸ್ತ್ ಬರ್ನಿತ್ತಿನ ಮಸ್ತ್ ಬರ್ನಿಗೆ na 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 nari na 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 nari na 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 ಪೂರ ತಪ್ಪಾವನೆ ಮಾರೆ ನನ್ನ ಬಂದು ಪೂರ ಆಯ್ತು ಮತ್ತೆ ಅತ್ಯ ಇತ್ತೆ ಯಾನ್ ಪನ್ಪುಣು ಯಾನಿತ್ತ ಈ ಮೂಲು ಮಾತ್ರ ಅತ್ತ ಎಂಕಿತ ಮೂಲು ದಿನಾಲ ಬತ್ತ ಅಂಗಡ ಗುಳ್ಳ ರಾಪುಜಿ ಯಾನಿತ್ತ ಪಿದೈ ಪುರ ಬೋಂದುಪ್ಪೆ ಅಪಗೆ ಯಾನ್ ದಾದನ್ಪೆ ಎನ್ನ ಬಡಿದಿಲ್ಲ ತು ಬತ್ತ ಅಂಗಡ ಗುಳ್ಳವೆ ಇತ್ತ ಬಡಿದಿಗೆ ಬೋರ ಆಪುನು ಅಪ ನೀ ದಾದನ್ಪೆ ಬೋರಗ ಎಂಚಿನೆ ಹೊರಮಲ್ಪು ಗುಡರಮಲ್ಪು ಎಂಚಿನೆ ಎಂಚಿನ ಯಾನ್ ನಾರ್ಲ ಸಿದ್ದು ಟಿಕ್ ಟಾಕ್ ಮಲ್ಪಿ चुरा के दिल मेरा गोरिया चली चुरा के दिल मेरा गोरिया चली ಒಂದು ಟಿಕ್ ಟಾಕ್ ಅತ್ತಿ ಬಕ ಒಂದು ರೀಲ್ಸ್ ಅತ್ಯ ಅವು ಸೈ ಬಿಡು ಬಡಿದಿನ ಬುಡ್ಕ ಇತ್ತೆ ಒಂಜಿ ವೇಳೆ ಯಾನು ಫುಲ್ ಫಂಕ್ಷನ್ ಹೋಯ್ಸಂತೆ ಎಂಕ್ ಮಸ್ತ್ ಅವ ಯಾವ್ದು ಪಣ ಆ ಮೇಡ್ದಲ ಕಾಲ್ ಈ ಮೇಡ್ದಲ ಕಾಲ್ ಎಂಕ್ ಅಡ್ಡೆ ಪೋಪು ನೀಟೆ ಪೋಪು ಒಟ್ರಶ್ ಮಂಡೆ ಬೆಚ್ಚ ಒಂದು ಈ ಟೈಮ್ ಉಡು ಈ ಬಿಸಿ ಟೈಮ್ ಉಡು ಈ ದಾದ ಮಲ್ಪುವ ಯಾನಿ ರಜಾ ಅನ್ಪೆ ಆ ನಮ್ನೆ ಮರಲ್ಲ ಬೇಲ ಅನ್ಪರೆ ಅತ್ಯ ಈ ದಾದ ಅನ್ಪೆ ಯಾನ್ ಆಮೇಲೆ ತರೆ ಬಾಡ್ ಜೆಪ್ಪು ನಿಜ್ ಐದು ಕಡೆ ಮಾರ ಸಾವು ಈ ನಿಕುಲೆ ನನ್ನ ಮುಂಡ ಮೋಚಾವರ್ ಮಾತ್ರ ಮುಂಡ ಮೋಚಾವರ್ ಮಾತ್ರ ಮುಂಡ ಮೋಚಾವರ್ ಈ ಅಂಚ ಬಂಡ್ರಲ್ಲಿ ದಾನೆ ಇರಡಿ ಮುಚ್ಚವ ಅಣ್ಣ ಮುಂಡೆ ಮಲ್ಪ ನಮೋ ಈ ನಮ್ನೆ ಪೆರ್ಚಿ ಕಟ್ಟುವತ ಇತ್ತೊಂಜಿ ಬಾಜಾಣ ಪೂರ ಎಂಚ ದೇತ ಸಟ್ಟ ಮಲ್ಪ ಮಾರ ಬಾಜನ ಎಂಚ ದೇಪಡುಂದೆ ಸುರೆ ಈ ದಾದ ಅಂತೀನಿ ಯಾನ್ ಬಾಜನ ನಾಡೊಂದುಲೆ ಅಂದ ಎಂಚವೆ ಬಾಜನ ಮಿತ್ತುಂಡು ಬೇ ಮಿತ್ತುಂಡ ಪೂರ ತಿರ್ತು ಬುರುಂಗಿ ಬಕ ಆ ನಮ್ಮನೆ ಪೆರ್ಚಿ ಕಟ್ಟೊಂದು ಬಕ ತಿರ್ತು ಬುರಂದು ಗುಲ್ವ ಸಾವೆ ಅಂಜ ಪಂಚೆ ಬಿತ್ತಾರ್ಲ ಅವಂಚತ ಮೇ ಅವಂಚತ ಅಂದ ಎಂಚ ಒಂದು ಈರ್ ಬಾಜನ ನಾಡ್ನ ಬಾಜನತ್ತು ಬಕ ಎಕಡೆ ಮಸ್ತ್ ದೆರ್ತೀರಿ ಇತ್ತೆಲ್ಲ ದೆರ್ಪೇರಿ ಜನ್ನಾಡು ಇತ್ತೆ ಸೇರ್ತಿದ್ದೀರ ಅವ್ರು ರೀಚ್ ಆಯ್ತು ಅತ್ತ ಇತ್ತೆ ಸಂಬಳದ ಅನ್ಪಣೆ ಆಗಿ ಈ ಸಂಬಳ ಹೆಚ್ಚದಲ್ಲ ಹೆಚ್ಚದಲ್ಲ ಬರ್ತಿ ಒಂದು ಪಾತ್ಯನಕ್ಕೆ ನಜ್ಜುವ ಒಂದು ಪರ್ಸನಲ್ ಪಾತ್ಯನ ಸಂಬಳ ಹೆಚ್ಚದ ಅಜ್ಜಿಪ ಮರ ಪರ್ಸನಲ್ ಪಾತ್ಯನ ಮತ್ತೆ ಸಂಬಳ ಇತ್ತೆ ದಾದ ಅನ್ಪಣೆ ಈ ರಾಡನೆ ಬಲ್ಲೆ ಸಾವೆ ಓ ಮಾರಿ ನಿಕ್ಕೆ ಎತ್ತಬಹುದು ಸಂಬಳ ಎತ್ತಬಹುದು ಹೆಂಗ್ 1 ಲಕ್ಷ 1 ಲಕ್ಷ ಅವು ಜಾಸ್ತಿ ನಿಂಗೆ ಆತ ಆಪುಜಿ ಕೊರ್ರೆ 50,000 ನೋ ಆಪುಜಿ 10,000 ಆಪುಜಿ 5,000 ನೋ 500 ಆಪುಣಿ ಒಂಜಿ 1 ಲಕ್ಷ ಅಲ್ಲ ಅವು ಕೊರಲಿ ದಾದಾ ಫೋನ್ ಬತ್ತ ಹಲೋ ಆವ್ ಕಟ್ಟುವೆ ಆವ್ ದಾದಮ್ಮ ಏರ್ನ ಫೋನ್ ಅವು ಲೋನ್ ದಕ್ಕನ ಫೋನ್ ಈಗ ನಲ್ತು ಜಮಾರ ಲೋನ್ ಕಟ್ಟಿಜಿ ಐಕಿ ಅಕ್ಲೆ ನಲ್ಪ ಅಂದು ಅವಸ್ಥೆ ಬಾರ ಒಂದು ನಿಮಿಷ ದಾದಾ ವಿಡಿಯೋ ಬರ್ತೀನಿ ಮಾರ ಚಟ್ಟ ಮಾಡ್ತಿಂಚಾರ ಓ ಚಟ್ಟ ಮಾಡ ಬಾರಿ ಯಾಬೆ ಐಡ್ತಲ್ಲ ಬರ್ತಾರೆ ಮೇ ದಾದಾ ವಿಡಿಯೋ
ಇಡೀ ಮಂಗಳೂರೇ ಬೆಚ್ಚಿ ಬೀಳುವಂತ ಸುದ್ದಿ. ಚಟ್ಟಂಬಡೆ ತಿಂದು 4 ಜನ ಆಸ್ಪತ್ರೆಗೆ ದಾಖಲು. ಈ ರಹಸ್ಯದಿಂದಿನ ವಿಡಿಯೋ ಇಲ್ಲಿದೆ ನೋಡಿ. ಆ ಚಟ್ಟಂಬಡೆ ಅವು ಯಾನ್ಕೋರ್ನ ಯಾ ತಿಂದನ ಚಟ್ಟಂಬಡೆ ಅವಲ ಯಾನ್ಕೋರ್ನ ಪೂರ ಲಗಾಡಿದೆತ್ತಯ್ಯ ನಾತಿಗೆ ಕ್ಯಾಟಗರಿ ಜೀವನ ದೆತ್ತಂತ ತುಯಿನಕಲು ಬಂಡೇರಿ ಎಡ್ಡಪ್ಪ ಅಂದು 7,000 ಆಸೆಗೂ ಬತ್ತ ಹಣ ನಿಕ್ಕಲು ಮಲ್ತು ನಾವು ಕಲ್ಲೇಜಿ ಬೇಲರ್ದು ನನ್ನ ಲೈಫೇ ಬರ್ಬದಾದ್ಕೊಂಡು ತಪ್ಪು ಮಾಡ್ತಾರೆ ಅವ ಈತ ಬೊತ್ತಿಗೆ ಆಂಬುಲೆನ್ಸ್ ಸೌಂಡ್ ಬುಡ್ದಡಿತನತ್ತ ಎನ್ನ ಹೆಂಗ ಆಂಬುಲೆನ್ಸ್ ಬರ್ತಂಡ ಎನ್ನ ಜೀವನ ಮುಗಿನ ಬರ್ಪಾವ ಮೈಕಲ್ ಆಯ್ನ ಆದುಕೊಂಡು ಸೈಯಡಂಚಿ ಯಾನ್ ಬರ್ಪೆ ಹೋದ್ ಬರ್ಪೆ ಆಂಬುಲೆನ್ಸ್ ಬೋರ್ಡಿಂದೇ ಪಡ್ಪಾಯಿನಿ ಬಿಡಿತಾರೆ ಈರು ಪಿರೋಡ್ ಕುಳ್ದು ದಾಗಿ ತೆಲ್ಪಾರು ಎದುರು ಬತ್ತು ಬಾತಿರ್ಲಿ ಸೈತಿನಕುಲ್ ಮರ ಕಟ್ಟದು ಪಾಡು ಈರು ಪೊತ್ತಾಲೆ ಪಾಡ್ಲೆ V4 News Arbana Malpunanchina Sun Premium Refined Sunflower Oil Comedy Premier League Season 4 Net Super Ainanchina onji performance koriyere Vagmi Cine Creations Kalashree Kudla maklige onji ಜೋರ್ದ ತಾಟಿ ಕೊರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಐದು ಒಟ್ಟಿಗೂ ಪರ್ಫಾರ್ಮೆನ್ಸ್ ಬಗ್ಗೆ ನಮ್ಮ ಜಡ್ಜಸ್ ನಕಲ್ದಕ್ಕೆ ಏನ್ಗೆ ಆಸ್ ಯೂಶುವಲ್ ಎಂಚಾಂಡ್ ಪರ್ಫಾರ್ಮೆನ್ಸ್ ಎಂದು ಅದ್ಬಿಟ್ಟು ಪನ್ ಪೇರು ಶಶಿರಾಜ್ ರಾವ್ ಕಾವೂರ್ ಸರ್ ಪ್ಲೀಸ್ ಪನ್ಲೆ ಗಟ್ಟಿ అయిన ಕಾನ್ಸೆಪ್ಟ್ ಇಜ್ಜಿಂದಾಂಡಲ್ಲ ಆರ್ಟಿಸ್ಟ್ ನಕಲ್ನ ಕೆಪಾಸಿಟಿ ಮಿತಿ ಎಂಚ ಫ್ಲೋಟ್ ಕೊನೋಲಿ ಬಂದ್ಬಿಟ್ಟು ನಿಖಿಲ್ದ ಕಲ್ಪೋಡು ಆತ ಖುಷಿ ಅಂಡ್ ಕಡೆಗಂತೂ ಏನು ಮಸ್ತ್ ತೆಲ್ತೆ ಅವು ನಿಖಲು ಸಾಮಾಜಿಕ ನಾಟಕದ ಒಂದು ಕಾನ್ಸೆಪ್ಟ್ ಕಂತಿನೊಂಡತೆ ಮಸ್ತ್ ಗಮ್ಮದ ಅಂಡವು ಬೊಕ್ಕ ಮೂಜಿ ಜನಕ್ಲೆ ಮೂಜಿ ಕ್ಯಾರೆಕ್ಟರ್ ನಿಖಲು ಸೃಷ್ಟಿ ಮಲ್ತಾರೆ ಮಲ್ಲ ಒಂಜಿ ಇಶ್ಯೂ ದಾಲ ಇಜ್ಜಿಂದಾಂಡ್ಲ ಕಾನ್ಸೆಪ್ಟ್ ಮಲ್ಲ ದಾಲ ಇಜ್ಜಿಂದಾಂಡ್ಲ ಆ ಫ್ಲೋ ದಾದೆತ್ತನ ಆ ಗ್ರಾಫ್ ದಾದೆತ್ತನ ಕಾಮಿಡಿ ಗಮ್ಮತ್ ಅದು ಪೋತನು ಅವು ನಿಖಲ್ನ ವೈಯಕ್ತಿಕವಾದ ನಿಖಲು ಪ್ರತಿಯೊರಿಲ ಒಂಜಿ ಬೇತೇನೆ ಪ್ರತಿಭೆ ಇತ್ತಿನದವರ ಮಾತ್ರ ಸಾಧ್ಯ ಅಂದೆ ನೆನ್ನುವೆ ಭಾರಿ ಖುಷಿ ಅಂಡ್ ಈರ್ನ ತೆಲಿಕೆ ಒಂಜಿನಿ ಬೈಜದು ಯಾಪದಲ್ಲ ತೆಲಿಕೆ ಒಂಜಿ ಅರ್ನೊಂಜಿ ಬ್ರ್ಯಾಂಡ್ ತೆಲಿಕೆ ಉಂಡು ಅವು ಇನಿ ಬೈಜಿ 2 ಎಪಿಸೋಡ್ ಬತ್ತಿತ್ತು ನಾವು ಅವು ಇತ್ತು ನಾವು ಮರತ್ತು ಹೋಗ್ತಿದ್ದೆ ಐಕೆ ಇರ್ ನಡುಟ್ ನಿರ್ಣಯ ಅದು ಅಂದಾಜಾಂಡ ಇಂಕದು ಅದನ್ನೊಂದು ಎಲ್ಲಿ ಮಿಸ್ ಹಾಕಿದೇನದಪ್ಪ ಅಂದು ಬಟ್ ಗಮತಾಂಡು ಇಡೀ ಟೋಟಲ್ ಕಾನ್ಸೆಪ್ಟ್ ಮಲ್ಲ ಸೀರಿಯಸ್ ಕಾನ್ಸೆಪ್ಟ್ ಹತ್ತಂದಾಂಡ್ಲ ಇಲ್ಲಿ ಮೆಸೇಜ್ ಕೊರ್ಪನ ಅವಶ್ಯಕತೆನೇ ಇಜ್ಜಿ ನಿಖಿಲ್ ನಾತಿಗೆ ಪೋಯಾರು ಗಮ್ಮತಾಂಡು ಟೋಟಲ್ ಅದು ಎಡ್ಡೆ ಪಂಚಾಸಿತ್ತನು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಶಶಣ್ಣ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಚೈತ್ರ ಶೆಟ್ಟಿ ಮೇಡಮ್ ಪನ್ಲೆ ಎಂಚಾಂಡ್ ಪರ್ಫಾರ್ಮೆನ್ಸ್ ಹಾಯ್ ಟೀಮ್ ಶೋ ಕಾಣಿಂಗ್ ಪರ್ಫಾರ್ಮೆನ್ಸ್ ನಿಕಲ್ನ ಇಂಕ್ಲಾಂಡ್ ಒಂದು ವಿಷಯ ಓಡಿ ಪೋಂದುಲ್ಲಿರಂದು ಬಟ್ ಜಾಸ್ತಿ ದೂರ ಪೋಯ್ಜಾಡಲ್ಲ ಅವಳೆ ಇತ್ತದು ಐತ ನಡುಟೆ ನಿಕ್ಕಲು ಆಯ್ನಾತ್ ಪಂಚಸ್ ಕೊರ್ರೆ ತುಯ್ಯಾರು ಆ್ಯಂಡ್ ಇಟ್ ವರ್ಕ್ಡ್ ಆಲ್ಸೋ ಆ್ಯಂಡ್ ಯಾನ್ಲ ಶಶನೆ ಪನ್ಲಕನೆ ಈರ್ ತೆಲ್ಪರ್ ಎನ್ನಿದಿತ್ತೆ ಬಟ್ ಇರೇ ಮದತ್ ಪೋಯ್ನೆ ಇರಿಗೆ ಅವಳ ಒಂಚೂರು ಮದತ್ ನದತ್ತೆ ಸಕ್ಕರೆಲ್ಲ ಉಪ್ಪುಲ ಕರೆಕ್ಟ್ ತಗದಾರೆ ಇರು ಅವು ಆ್ಯಕ್ಚುಲಿ ಉಲ್ಟ ತಗದಿಡ್ತೀನ ಉಲ್ಟಾ ಹೊಡಿತೀನಿ ಯಾನೆ ಉಲ್ಟಾ ಅಂದು ಉಲ್ಟದು ಈರು ಆ್ಯಕ್ಚುಲಿ ಕರೆಕ್ಟ್ ಸಾಂಬಾರು ಪಾಡಿದ್ರು ಸಕ್ಕರೆ ಪಾಯಸ ಪಾಡಿದ್ರು ಅವು ಸರಿ ಅನ್ನಡೆಗೆ ಬಟ್ ವೆರಿ ವೆಲ್ ಪರ್ಫಾರ್ಮ್ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ ಶೆಟ್ಟಿ ವೆಲ್ ಕಮಿಂಗ್ ಬ್ಯಾಕ್ ಟು ರಾಮದಾಸ್ ಸರ್ ಪನ್ಲೆ ಸರ್ ಪರ್ಫಾರ್ಮೆನ್ಸ್ ಪುರ್ಲಿತ್ತಂಡು ಎಡ್ಡೆ ಕಾನ್ಸೆಪ್ಟ್ ಬಾರಿ ಪುರ್ಲಿತ್ತಂಡು ಪಂಚಸ್ವಂತ ನಡುಟು ಒಂತೆ ಕಮ್ಮಿ ಆಂಡು ಕಡೆಗೆ ನಿಖಲು ಸಾಮಾಜಿಕ ನಾಟಕದ ಒಂಜಿ ಡೈಲಾಗ್ ವರ್ಷನ್ ತಿತ್ತಿರತ್ತೆ ಅವು ಒಂತೆ ಬೇಗ ದೈದೋರಂದಾಂಡ ಪಂಚಸ್ವಂತೆ ಜಾಸ್ತಿ ಬೈದೋದು ಅದನ್ನು ಅವು ಎಂಗೆ ಮಸ್ತ್ ಖುಷಿ ಅಂಡು ದಾದ ಬಂದಾಗ ಭಾರಿ ಸಮಯದ ಬಕ್ಕ ಅಂಚಿನ ಸ್ಟೈಲ್ ಒಂಜಿ ಕೇನು ಆ ಡೈಲಾಗ್ಲೇನು ದುಂಬುದ ಡೈಲಾಗ್ಲೇನು ಬಕ್ಕ ಆ ಪಂಚಸ್ಲ ನಿಖಲು ಎಡ್ಡೆ ಕೊರೊಂದು ಪೋಯಾರು ಆಯ್ತಾ ಸ್ಟೈಲ್ ನಿಖಲು ಚೇಂಜಸ್ ಮಂತ ಪೋಯಿನ ಬಾರಿ ಎಡ್ಡೆ ಆಯ್ತಾನೆ ಇಡೀ ನೆಟ್ ಮೇರೆ ಮೈಕಲ್ ಜಾಕ್ಸನ್ ಏಪ ಬರ್ತೀರಿ ಅಲ್ಲಿ ಬತ್ತಿನಪ್ಪಗ ಕಾಮಿಡಿದ ಡೈಲಾಗ್ ಎಂಚನು ಐಕೆ ಪಂಚ ಆರ್ಗರು ಅಂತೇಳಿ ಆ ಮ್ಯೂಸಿಕ್ ಡೇಂಜರಸ್ ಐಕೆ ಪಂಚ ಕೊರೊಂದಿತ್ತನು ಆ ಡೈಲಾಗಿಗೆ ಒಂದು ಅದು ತೆಲಿಕೆ ಬತ್ತಿದ್ದಂಡಲ್ಲ ಆಯ್ತಾ ಪಂಚನಾರು ಡೇಂಜರಸ್ನ ಮೂಲಕ ಡ್ಯಾನ್ಸ್ ಅದು ಕೊರ್ನಾಗ ಐಕೆ ನಿಕ್ಲೆ ಪಂಚದಿಕ್ಕು ಅಂತನು ಸೊ ಓವರಾಲ್ ಶಶಿ ಪಣ್ಣಕಣೆ ಕಡೆಕೋಡಿ ಇಜ್ಜಿಂದಾಂಡಲ್ಲ ಸ್ಟೋರಿಗೆ ಅಂಚಿಂಚಿ ಇತ್ತಂದಾಡಲ್ಲ ಕಡೆಗೆ ನಿಕ್ಲು ಎಂಚ ಮುಗಿಪುನು ನಿಕ್ಲೆ ಗೊತ್ತಾಂಡ ಎಂಚ ದಾತನ ಅಂಚ ಒಂದು ಕನ್ಫ್ಯೂಷನ್ ಒರಿಯೋರು ಪಿದಾಯ್ಪೋಯಾರು
ಕಾರವೇನೆ ಮುಗಿತಾರೆ ಲಾಸ್ಟಿಗೆ ವಿನೀತ್ ಬರ್ತದೆ ಅದಕ್ಕೆ ಮುಗಿತಲ್ಲ ಮಲ್ತೇನೆ ಸೊ ಗುಡ್ ಸೂಪರ್ ಪುಗರ್ನ ನಿರ್ನ ಯಾನ್ ಲವೇ ಪನ್ಪುನ ಇತ್ತೆ ಬೊಕ್ಕ ಒಂಜಿ ಶಶಿಯನ್ನೇ ಬನ್ನಂಗ ಅವು ಪಾಸ್ ಆದ ಆಂಡ್ ಒಂಜಿ ರಾಮಣ್ಣ ಪಂಚ ಹಾಕಿರ ಸಾಧಾರಣವಾದ ನಮ್ಮ ಇತ್ತೆ ಇಂಚಿಪ್ಪ ತುಪ್ಪನಂಚಿನ ಸಾಮಾಜಿಕ ನಾಟಕಗಳು ಕಡೆತ ಸೀನ್ ಹೆಂಚಿನ ಉಂಡು ಅವು ಅಂಚನೆ ಬರ್ಬಿಟ್ಟು ಅವೇನು ಬಾರಿ ಪೊರ್ಲುಂಡು ನಿಕ್ಲು ಕಂತಾರೆ ಅವೇಗ್ಲಿ ತಡೆ ರಾಜ ಬಟ್ ಆ ಈತ್ ಕಾಮಿಡಿದ ನಡುಟು ಒಂಜಿ ನಿಕ್ಲು ಸೀರಿಯಸ್ ಮಲ್ತದೆಗ್ಲೇ ತೆಲಿಪಾಯಿನಿ ಇಟ್ ವಾಸ್ ವೆರಿ ಗುಡ್ ಥ್ಯಾಂಕ್ ಯು ಒಟ್ರಾಸಿ ಮಾತಾಡಗಲ ಖುಷಿ ಅಣ್ಣ ಉದ್ದೇಶನ ಆತೆ ಎಂಟರ್ಟೈನ್ಮೆಂಟ್ ಥ್ಯಾಂಕ್ ಯು ನಿರಂಜನ್ ಅವರವರ ಬರ್ಲಿ ತಪ್ಪು ಮಾಡ್ತಾರ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಇದೊಂದು ಸ್ಪೆಷಲ್ ಆಗಿ ಮಾರ್ಕ್ಸ್ ಕೇನ್ಗ ಹೆಂಚಿನ ಮಾರ್ಕ್ಸ್ ದಾದ ವಿಷಯ ಅನ್ಬಂದು ಶಶಿ ಸರ್ ಸ್ಪೆಷಲ್ ಮಾರ್ಕ್ಸ್ 9 ಪಾಯಿಂಟ್ ಚೈತ್ರ ಶೆಟ್ಟಿ 9 ಪಾಯಿಂಟ್ ರಾಮದಾಸ್ ಸರ್ 9 ಪಾಯಿಂಟ್ ವರ್ಮ ಎಂಟೆ ಮಾರ್ಕ್ 10 ಏನದಿತ್ತಾರ ವರ್ಮ ಅಂದೇನೆ ಎಂದಿನದೆ ಕೊರಿಯರ್ ಓಕೆ ವಂಡರ್ಫುಲ್ ಸೊ ಅಂಚೆನೆ ಇದು ಸೀಸನ್ ಅವಾರ್ಡ್ ಅನ್ನು ಕೊರಿಯರ ಸ್ಕೈಲೈನ್ ಎಂಟರ್ಪ್ರೈಸಸ್ ದ ಪ್ರೊಪ್ರೈಟರ್ ಹರೀಶ್ ಆ್ಯಂಡ್ ಗೀತರಾಜ್ ಇಚ್ಚೇರ್ ಅರ್ನ ಬದರ್ ಶೈಲೇಶ್ ರೈ ದಯಮಲ್ತು ಮಿತ್ತ ಚಾವಡಿ ಬರೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲ ಶೈಲೇಶ್ ರೈ ದಯಮಲ್ತು ಮಿತ್ತ ಚಾವಡಿಗೆ ಬರೋಡು ಆಯ್ತಾ ಒಟ್ಟುಗು ನಮ್ಮ ಮಾಮಾಯಿ ಫ್ರೆಂಡ್ಸ್ ಪರಪು ಒಂಜಿ ಯೋಗ ಮಂಡಳದನೆ ಭಾಗ ಎಂಚಿನ ಯೋಗ ಮಂಡಳದ ಕೆಲಸಕ್ಕೆ ಒಂಜಿ ಸಪೋರ್ಟಿವ್ ಆದ ಉಂತು ನಕುಲು ಮಾಮಾಯಿ ಫ್ರೆಂಡ್ಸ್ ಪರಪು ಸೊ ಅಕುಲು ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು ಒಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಒಟ್ಟುಗು ಸೇರ್ದ ಅಕುಲು ಈ ಒಂಜಿ ಗೌರವಾರ್ಪಣೆ ಮಲ್ಪೋಡು ತಂಡಗ್ ಆಯ್ತಾ ಒಟ್ಟುಗು ಹೆವೆನ್ ರೋಸ್ ನೆತ್ತ MD ಮುಸ್ತಫಾ ಪ್ರೇಮಿ ಉಲ್ಲೇರ್ ದಯಮಲ್ತು ಮಿತ್ತ ಚಾವಡಿಗೆ ಬರೋಡು ಅರ್ನ ಒಟ್ಟುಗು ಮೊಹಮ್ಮದ್ ಸನಕತ್ ಅಲಿ ಉಲ್ಲೇರ್ ಆರ್ಲ ದಯಮಲ್ತು ಬರೋಡು ನಮ್ಮ V4 ನ್ಯೂಸ್ ದ ಮಲ್ಲ ಸಪೋರ್ಟರ್ ದಯಮಲ್ತು ಬರೋಡು ವೇದಿಕೆ ಮೇಲೆ ಹಲೋ ಸರ್ ವೆಲ್ಕಮ್ ಟು ದ ಶೋ ಥ್ಯಾಂಕ್ ಯು ಸೋ ಮಚ್ ಕಲಶ್ರೀ ಕುಡ್ಲಾ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚೆನೆ ನಮಕ್ ನೆಂಪುದ ಕಾಣಿಕೆ ನಮ್ಮ ಸಪೋರ್ಟಿವ್ ಸ್ಪಾನ್ಸರ್ ಹರೀಶ್ ಆ್ಯಂಡ್ ಗೀತರಾಜ್ ಅರ್ನ ಪರ್ವಾದ್ ಶೈಲೇಶ್ ರೈ ಅವೇನು ಗೆತ್ತೊಂದೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಸ್ಕೈಲೈನ್ ಎಂಟರ್ಪ್ರೈಸಸ್ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಮಾಮಾಯಿ ಫ್ರೆಂಡ್ಸ್ ಪರಪು ಯೋಗ ಮಂಡಲ ರಿಜಿಸ್ಟರ್ಡ್ ಇರಾ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಶೈಲೇಶ್ ರೈ ಥ್ಯಾಂಕ್ ಯು ಸೋ ಮಚ್ ಸೊ ಎಂಕಲೊಟ್ಟಿಗೆ V4 ನ್ಯೂಸ್ ಮುಸ್ತಫಾ ಪ್ರೇಮಿ ಉಲ್ಲೇರು ಹೆವೆನ್ ರೋಸ್ ಪನ್ಪನೊಂಜಿ ಮಲ್ಲ ಯೂನಿಸೆಕ್ಸ್ ಸೆಲೂನ್ ಉಂಡು 9 ಬ್ರಾಂಚಸ್ ಉಂಡು ಸೊ ಅರೆಗ್ಲ ಈ ಪೊರ್ತು ನೆಂಪುದ ಕಾಣಿಕೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಹಿಯರ್ Sun Premium Refined Sunflower Oil presents Comedy Premier League Season 4, powered by Land Trades Builders and Developers, Aruna Masala, Hospitality Partner, The Ocean Pearl, Automobile Partner, Volkswagen Mangalore, co-sponsored by Heaven Rose, Pallavi's Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Vagmi Cine Creations, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Hotel Rupa, Dr. MV Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports and Digital Planet.